ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಮೂಲು ನಮ್ಮ ಒಂಜಿ ಬ್ರೇಕ್ಫಾಸ್ಟ್ ಮಲ್ತೊಂದುಲ್ಲ ತುಲೆಯಾನ್ ಒಂಜಿ ನಮ್ಮಡೆ ಇಲ್ಲಲ್ಲಿ ಕುಕ್ಕಂಬರ್ ಇತ್ತುಂಡ ಅಂಡ್ ತೆಕ್ಕರೆ ಐಟಿಯಾನ್ ದೋಸೆ ಬೊಕ ಒಂಜಿ ಅಡ್ಡೆ ಬಟ್ಟಲು ಮೈತಿನ ಒಂಜಿ ಅಡ್ಡೆಲ್ಲ ಮಲ್ತು ತೋಜ್ಪಾವೆ. ಎಂಚ ಮಲ್ಪುನ ತೂಕ ತುಂಬ ಸುಲಭ. ಯಾನ್ ಆಲ್ರೆಡಿ ಸುರೆತ್ತ ಅಡ್ಡೆ ತೋಜದೆ, ಅಂಚೆನೆ ಒಂದು ತೆಕ್ಕರೆದ ಅಡ್ಡೆ ಅವು ಯಾನ್ ಉರ್ಪೆಲ ರೆಡಿ ತೋಜದಿನಿ. ಇತ್ಯಾನ್ ಬೊಳಂತೆರಿಟಿ ಎಂಚ ಮಲ್ಪುನಂದು ತೋಜವೆ ನಿಕ್ಲೆ ಪಂದಿತ್ತೇನು ಬೊಳಂತೆರಿಲ ಮಲ್ತು ತೋಜಪವೆಂದು. ತುಲೆ ಯಾನ್ ಮುಲ್ಪ ಬೊಳಂತೆರಿನ ನನೆತ್ತಿದಿತ್ತೆ ಅವಿಂದ ಲುಂಬುದು ಕೊಣತಿತ್ತೆ ಬೊಕ ತೆಕ್ಕರೆ ಬೊಕ ತಾರೈ ಬೊಕ ಬೆಲ್ಲ ಈತ್ ಪೂರ ರೆಡಿ ಮಲ್ತು ದಿಯೊಂದೆ. ಈತೆ ನಮ್ಮ ತೆಕ್ಕರೆನ ಕ್ರೇಟ್ ಮಲ್ತು ನೋಡು ಬೊಕ ಫಸ್ಟ್ ಅರಿನ ಕಡೆಕ ತುಲೆ ಅರಿನ ಪೂರ ಕಡೆದು ಕೊಣಪ್ಪೆಯನ್ನು ಮಿಕ್ಸಿಡ್ ಕಡೆದು ಕೊಣತನಾಂಡು ಐಕೆ ಉಪ್ಪು ಪಾಡಿ ಇತ್ತೇನೆ ಉಪ್ಪು ಪಾಡ್ದು ಕಡೆದು ಕೊಣಪ್ಪೆ ತುಲೆ ಮುಲೆನ್ ತೆಕ್ಕರೆನ ಕ್ರೇಟ್ ಮಲ್ತಿತ್ತೆ ಬೆಲ್ಲನ ಪುಡಿ ಮಲ್ತೀವಂತೆ ಪೆರೆಸದು ಇತ್ತಲೆ ಕಡೆದು ಕೊಣತ್ತೆ ಅವಿನೊಂಜಿ ತೋಪು ಪಾಡಿಯೆ ಇತ್ತೆ ಬೆಲ್ಲ ತಾರೆಲ್ಲ ಒಟ್ಟುಗವರ ಮಿಕ್ಸಿಡ್ ಗ್ರೈಂಡ್ ಮಲ್ತು ಕೊಣಕ್ಕ ಐಕೆ ಚೂರು ನೀರು ಪಾಡ್ದು ಕಡೆದು ಕೊಣಪ್ಪೆಯನ್ನು ಇತ್ತೆ ಕಡೆದು ಕೊಣತಿನವೆಲ್ಲ ಅವೇ ಬಂದಾಗ ನಮ್ಮ ಮಿಕ್ಸ್ ಮಲ್ಪುಗ ತುಲೆ ಇತ್ತೆ ಶೋಕು ಮಿಕ್ಸ್ ಮಲ್ತದ ಆಯ್ಬೊಕ್ಕ ಒಂತೆ ಬಂದನ ನಮ್ಮ ಸೈಡ್ ದೆತ್ತಿಕ ಯಾನ್ ಪಂಡೆನಿಗ್ಲ ಆಲ್ರೆಡಿ ಒಂತೆ ನೆಟ್ಟು ಒಂಜೆಟ್ ಬಟ್ಟಲು ಮೈತದ ಅಡ್ಡಿಯ ಬೊಕ್ಕೊಂಜಿ ದೋಸೆ ಮಲ್ತದ ತೋಜವ ಎಂದು ಇತ್ತೆ ತುಲೆ ಒಂತೆ ಬಂದನ ಯಾನು ದೆತ್ತದು ದೀಪೆ ಇತ್ತೆ ನಮ್ಮ ಆ ಬಂದನ ಸೈಡ್ ದೆತ್ತಿಕ ಇತ್ತೆ ಒರಿದಿನ ಈ ಬಂದಾಗ ನಮ್ಮ ಕ್ರೇಟ್ ಮಲ್ತಿತ್ತಿನ ಒಂದು ತೆಕ್ಕರೆನ ಐಕ ಪಾಡ್ಗ ಈ ತೆಕ್ಕರೆಲ್ಲ ಒಂತೆ ತೆಕ್ಕರ ದೆತ್ತಿಪೆಯನ್ನ ದೋಸೆಗೆ ಬೋಡು ಒಂತೆ ತೆಕ್ಕರ ನಿಕ್ಕ ಪಾಡಿಯ ತುಲೆ ಒಂತೆ ತೆಕ್ಕರ ದೆತ್ತಿಯನ ಇತ್ತೆ ನನ್ನ ಶೋಕು ಮಿಕ್ಸ್ ಮಲ್ತದು ದಿವನ್ಗ ಒಂದು ದಪ್ಪ ಉಂಡು ಈತ ದಪ್ಪ ಬುಡ್ಚಿ ಒಂದು ಬೊಳಂತೆರಿ ನಮಕ್ ಈತ ದಪ್ಪ ಮೈತಡ ಅಡ್ಡೆ ಗಟ್ಟಿ ಆಪುಂಡು ಐಕ್ ಪನ್ನಿ ಇತ್ತೆ ನಮ್ಮಂತೆ ನೀರು ಪಾಡೋಡು ನೆತ್ತ ಬಂದನು ಅಂತೆ ನೀರು ದೋಸೆ ಬಂದರ್ದು ಒಂತೆ ಗಟ್ಟಿ ಮಲ್ಪೊಡು ನೀರು ದೋಸೆದ ತೆಲ್ಪತ್ತು ನೀರು ದೋಸೆ ಬಂದರ್ದು ಒಂತೆ ಗಟ್ಟಿ ಬೊಕ್ಕ ಮಸ್ತ್ ಗಟ್ಟಿಲ ಮಲ್ಪರೆ ಪೋಡ್ಚಿ ಬಂದ ಮಸ್ತ್ ಗಟ್ಟಿ ಆಂಡ ನಿಕ್ಲ ಅಡ್ಡ ಆತು ಮೆದು ಬರ್ಪುಜಿ ಸಾಫ್ಟ್ ಆಪುಜಿ ಗಟ್ಟಿ ಆಪುಂಡು ಐಕ್ ಬನ್ನಿ ನೀರು ಪಾಡ್ದಲ್ಲಿ ಈತ ತೆಲ್ಪು ಮಲ್ತಂಡ ಯಾರು ಇತ್ತೆ ನಮ್ಮ ಆಲ್ರೆಡಿ ಒಂಜಿ ಪ್ಲೇಟ್ನ ನೆಯ್ಯಿ ಪಾಡ್ದು ಗ್ರೀಸ್ ಮಲ್ತಿತ್ತೇನು ಪ್ಲೇಟಿಗೆ ಪೂಜಿದಿತ್ತೆ ಅವಿನಿತ್ತೇನು ತೊಂದರ್ದಾರಟ್ಟು ಆ ಪ್ಲೇಟಿಗೆ ತುಲೆ ಒಂದು ಮಿಕ್ಸ್ ಮಲ್ತಿನ ಬಂದನ್ ಪಾಡ್ಯ ಒಂಜಿ ಪ್ಲೇಟ್ ಹತ್ತು ರಡ್ಡು ಪ್ಲೇಟ್ ದೀಪ ಅನಿತ್ತು ಮುಲ್ತಲೆ ಕುಡೊಂಜಿ ತಟ್ಟಿ ಇತ್ತಂಡು ಅವೆಂದಿದ ಐತ ಮಿತ್ತು ಕುಡೊಂಜಿ ಪ್ಲೇಟ್ ದೀದು ಐಕ್ಲ ನೆಯ್ಯಿ ಪೂಜಿದಿತ್ತೆ ಐಕ್ಲ ಒರಿದನ ಬಂದ ಪಾಡ್ದು 40 ನಿಮಿಷ ಬೇಯರೆ ಒಡೋಡು ಇತ್ತೆ ಒಂದಿನ ನಮ್ಮ ಮುಚ್ಚಳ ಮುಚ್ಚಿದು 40 ನಿಮಿಷ ಬೇಯ್ಪಾಗ ಒಂದು ಬೇಯ್ಯಾಡ ಇತ್ತೆ ತುಲೆ ಅನ್ನಿಗ್ಲೆ ದೋಸೆದ ತೋಜ್ಪವೆ ದೋಸೆ ಅಂಚೆ ಒಂದು ಗ್ಯಾಸ್ ಹಿಡ್ದಿದ್ದು 40 ನಿಮಿಷ ಬೇಯ್ಪಣ್ಣಾಂಡು ಇತ್ತೆ ಒಂಜಿ ತವ ದಿತ್ತೆ ಅನ್ನ ಗ್ಯಾಸ್ಡ್ ಐಕ್ ಚೂರು ನೆಯ್ಯಿ ಪಾಡ್ದು ಫಸ್ಟ್ ಫುಲ್ ತವಕ್ ನೆಯ್ಯಿ ಪಾಡ್ವೆ ಬೊಕ ಇಂಚ ಸ್ಪೂನ್ ಉಣ್ಣಿಗಳು ಗ್ರೀಸ್ ಮಲ್ತನಾಂಡು ಪೂಜಿನಾಂಡು ತುಲೆ ಇತ್ತೆ ಅನ್ನ ದೋಸೆದ ಬಂದ ಆಲ್ರೆಡಿ ಯಾನ್ ಸಪ್ರೇಟ್ ದೆತ್ತಿದಿತ್ತೆ ಒಂತೆ ಬಂದ ಅವು ಬಂದನ ರಡ್ಡು ಚಮಚ ಬಂದ ಪಾಡ್ದು ಒಂತೆ ಮೆಲ್ಲ ಒರಾನೆ ತಿರ್ಗವರೆ ಪೋಡ್ಚಿದ ಪಂಡ ಒಂದು ಬಂದ ಪತ್ತೊನುಂಡು ಐಕ್ ಬನ್ನಿ ಐಕ್ ದೋಸೆ ಕಾವಿಲೆ ಕಾಯಿ ಪೊಕ್ಕನೆ ಮೆಲ್ಲ ಒಂದು ದೋಸೆನ ತಿರ್ಗವಡು ಮಸ್ತ್ ತೆಲ್ಪುಲತ್ತು ಮೀಡಿಯಮ್ ಮಸ್ತ್ ತೆಲ್ಪು ಮಲ್ತನ ದೋಸೆ ನಿಕ್ಲೆ ಲಕ್ಕವರೆ ಬರ್ಪುಜಿ ಇತ್ತೆ ತುಲೆ ಒಂದು ದೋಸೆ ಆಂಡ್ ಐಕೆ ಏನಿತ್ತೆ ಒಂತೆ ತೆಕ್ಕರೆನು ಕ್ರೇಟ್ ಮಲ್ತಿತ್ತನ ತೆಕ್ಕರೆನು ಇಂಚೆ ಶೋಕಾಯ್ತ ಮಿಕ್ಸ್ ಮೇಲಿಗೆ ಪಾಡ್ದು ಫುಲ್ ಸುತ್ತ ಪಾಡೋಡು ಎನ್ನಿಕ್ಲೆ ಮುಲೊಂಜಿ ರಡ್ಡೆ ದೋಸೆ ತೋಜ್ಪವನು ದೇಪನ ಆಲ್ರೆಡಿ ಒಂತ ಬಂದದಿದೆ ಅನು ಒಂಜೆ ಬಂದ ರಡ್ಡು ರೆಸಿಪಿ ಆಪುಂಡು ಪಂಡ್ರೆ ಮಾತ್ರ ಯಾನು ನಿಕ್ಲೆಗೆ ಮಲ್ತು ತೋಜಾಯಿನಿ ಯಾನು ಆ್ಯಕ್ಚುಲಿ ಜಾಸ್ತಿ ಅವು ಅಡ್ಡೆನೇ ಮಲ್ತೆ ದೋಸೆ ಎಲ್ಲ ಆಪುಂಡು ಪಂದು ನಿಕ್ಲೆ ತೋಜ್ಪಾಯಿನಿ ಆತೆ ತುಲೆ ಇತ್ತೆ ಇಂಚನೆ ಮಿಕ್ಸ್ ಐತ ಮೇಲಿಗೆ ಕುಕ್ಕುಂಬರ್
ತೆಕ್ಕರೆ ಗ್ರೇಟ್ ಮಲ್ತಿನ ಪಾಡುಡು ಪಾಡ್ದು ಒಂತೆ ಮುಚ್ಚಲು ಮುಚ್ಚಿದ್ಲ ಬೇಪೋಲಿ ಆ ನಿಕ್ಲಿಗೆ ತುಯ್ಪೋಡತ ಅಂಚ ಇತ್ತೆ ಚೂರು ಮೇಲಿಗೆ ನೆಯ್ಯಿ ಪಾಡ್ವೇನ ಒಂಜಿ ಚೂರು ನೆಯ್ಯಿ ಪಾಡಿನ ಆಪ್ಷನಲ್ ನಮಕೊಂದು ಟೇಸ್ಟ್ ಬರ್ಪುಣೊಂದು ಹತ್ತಿ ತಿನ್ನರೆ ಖುಷಿ ಆಪುಣೊಂದು ಒಂದು ಚೂರು ಚೀಪೆಲ್ಲ ಉಂಡು ಚೀಪೆಗೆ ನೆಯ್ಯಿ ಮಸ್ತ್ ಸೂಟ್ ಆಪುಂಡು ಇದು ತುಲೆ ಒಂದು ಕಾಯಿಂಡು ನಮ್ಮ ಫಸ್ಟ್ ಇಂಚ ಸೈಡ್ ಫುಲ್ ಅಡಿಲ ಅಕ್ಕಬುಡು ಸೈಡ್ ಲಕ್ಕದು ಬೊಕ್ಕ ದೋಸೆ ಮಕ್ಪುಡು ದಾಯಪಂಡ ತೆಕ್ಕರೆ ಉಂಡು ಮೇಲಂಚ ತುಲೆ ಏತ್ ಶೋಕ ಕಲರ್ ಬೈದಂಡು ತುಲೆ ಸೂಪರ್ ಭಾರಿ ಖುಷಿ ಆಪುಂಡು ತಿನ್ನಿಯಾರೆಗೊಂದು ಆಂಡ್ ನಮ್ಮೊಂದು ದೋಸೆ ಪಿರ ಲಕ್ಕ ಬನ್ನಲ ಲಕ್ಕ ಬನ್ನಗಲ ಇಂಚ ಸೈಡ್ಗೆ ಚೂರು ತಟ್ಟಗ ಪಾಡ್ದು ಲಕ್ಕಲೆ ಈಜಿನ ದೋಸೆ ಕಟ್ಟಾವು ದಾಯಪಂಡ ಅಡಿಟ್ ತೆಕ್ಕರಿದಂಡು ತುಲೆ ಆಲ್ರೆಡಿ ಒಂಜಿ ದೋಸೆ ಮಲ್ತಿತ್ತೇನು ಒಂದು ಎರಡನೇ ದೋಸೆ ಯಾವ ವಿಡಿಗೆ ಸ್ಟಾಪ್ ಮಲ್ಪೇನು ನೆಕ್ಸ್ಟ್ ತುಲೆ ಅವು ಅಡ್ಡೆಲ್ಲ ಬೇಯ್ತದಂಡು ಅವೆಲ್ಲ ದೆತ್ತದಿಯೇ ಅವೇನಿತ್ತೆ ಕಟ್ ಮಲ್ಪುಗ ನಮ್ಮ ತುಲೆ ಫ್ರೆಂಡ್ಸ್ ಏತ್ ಸುಲಭ ಒಂಜೇ ಪಂದಡು ರಡ್ಡು ಬಗೆ ಅಡ್ಡೆ ಮಲ್ತದು ನಮಕ್ ಬ್ರೇಕ್ಫಾಸ್ಟ್ಗೆ ತಿನ್ನೋಲಿ ನಿಕ್ಲೆ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಖಂಡಿತ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪೂರಕ್ಲೆಗ್ಲ ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಬೊಕ ಶೇರ್ ಮಲ್ತದ್ಲ ಅಕ್ಲೆಗ್ ಲೈಕ್ ಕಮೆಂಟ್ ಮಲ್ಪರೆಗ್ಲ ಪನ್ಲೆ ಇಂತಲೆ ಏತ್ ಸಾಫ್ಟ್ ಆತು ನಡ್ಯ ನಿಕ್ಲು ಈ ಎನ್ನ ವಿಡಿಯೋ ತೂಯ್ನೈಕ್ ನಿಕ್ಲೆ ಮಾತೆರೆಗ್ಲ ತುಂಬ ಥ್ಯಾಂಕ್ ಯು.